सातों जन्म ने तेरी इतना 5G तिक्कुने इंक पिदे बत्त गुल्लिने सोमन 5G కూడా 4G ఓ దేవా ఇంకా ఆపజీ మొబైల్ మీద దక్కుతే ఓప వరపు ఇంక అంతే ಕುಡಿನ ಸಿಮ್ಮಗಂತ ಪಾಡ ಅಂದ ಜಿಯೋದ ಮೀನ್ ಫ್ರೈ ಮಲ್ತೊಂದಿಲ್ಲ ಮನ್ಪ ಬೇಗ ಎಂಬತ್ತ ಇಂಕ ಮೀನ್ ಫ್ರೈ ಬರ್ಚಿ ಸಾರ್ಕೊರ್ ಸಾರ್ ಸರ್ ಫೋರ್ಜಿ ಕಟ್ಟಾಪಿನಿದ್ದಾನೆ ಒಂಚೂರು ಉಂಟು ಒಂಚೂರು ಆಕಾರನೇ ಕುಲ್ಲು ಸಹ್ಯ ನಡಿ ಜನರ ಕಾರ್ದಿದ್ರು ಗುಲ್ಗ ಇತ್ತದ ಪೈ ಹಾಂ ಮೂಲ್ 5G ಸೊಬ ಮೂಲ್ 5G ಉಂಟು ಸಾಕು ಗೇಟುದಲ್ಲಿ ಮತ್ತೆ ಏಟೆಗೂ ಒಂಚೂರು 5G ಉಂಟು ಲಲ್ ಬಾಗಲ್ ಮಾಡ್ತೀನಿ ಪಟಿಯ ಸೆಕ್ಕು ಸೆಕ್ಕು ಎರ್ಲಜ್ಜೆ ಶೋಭಾ ಯಾರಿಲ್ಲ ಯಾರಿಲ್ಲ ಅಲ್ಪ ನಿಪ್ಪು శోభ ఏలి పోపి ఇంకా ఆపుజి బూర్ బతిపోతుండియా ఎంకురా నెట్ పంపి నీకు వాట్సాప్ ఇట్లా నీళ్ళు వాట్సాప్ పంపరాబ్జా ताल में जिंक कापनाथ दानेज निक नोटिफिकेशन नकली बार पूजी ಈಗ ಸತ್ಯ ಯಾರು ಒಂಚೂರು ಬೇಗ ಬರ್ತದೆ ಪೋಯಿ ಬಂದು ಎನ್ನಿನಿ ಮುಲ್ದುಂಡ ಬೇತೀನಿ ಇಂಕ ಪೂರ ಬಂಡೆ ಹಾಳಾಪುಂಡು ಎನ್ನುತ್ತ ಇದು ಫುಲ್ 5G ಉಂಡು ಇದೇಗೇನು ಮರ ಸಟ್ಟೆ ಆತನಿಗೆ ಕಣ್ಣಲ್ಲಿ ಬರೆದನು ಪತ್ರ ಕಣ್ಣಲ್ಲಿ ಪತ್ರ दूर दूर हमारा नेट कोगिले क्षेमवे I am here ಯಾಮೂರುಲ್ಲ ധൈര്യന്താ അപ്പാ എന്നക്കാർ സൂപ്പർ വല്ലരുമാരെ സൂപ്പർ ഉണ്ടയാ തെല്ലോക്കപ്പെങ്കിൽ ಚಂದ ಮಾಮ ಬಾ ಪೋಲಿ ಮಾಮ ಆರೋ ಚಂದ ಮಾಮ ಬಾ ಹೌದೆಕ್ಕದಿಜ್ಜ ಫೇವ್ರೆಟ್ ಕಾರ್ ಅನ್ನೋದು ಫೇವ್ರೆಟ್ ಕಾರ್ ಅನ್ನ ಒಳ್ಳೆ ಮಾರ ನೈಸ್ ನರಕ ಚೀ ನಿಜಪ್ಪ ಅವೆನ್ನ ಫೇವ್ರೆಟ್ ಕಾರ್ ಎನ್ನ ಮಸ್ತ್ ಇಷ್ಟದ ಮಸ್ತ್ ಇಷ್ಟ ಹಿಂಗೆ ಕಾರ್ ಪಂಡವು ಅವು ಹೆಂಗೆ ತಕ್ಕನುಂಡು ಏನೋ ತುಕ್ಕಲು ಅಂತೂ ಇಲ್ಲಕೊಂಡು
ನಮ್ಮ ಆವೇನುಂಡತ ಕಾರ್ ನಮ್ಮ ಒಂಜಿ ದಾದನ ಕರ್ಬ ಪೆನ್ ಎನ್ನುಂಡ ಅವನಿക്ക് ಕರ್ಬನೆ ಐಕ್ ಜೀವ ಉಂಡು ಅವು ನಮ್ಮ ಪಾತೆ ಉಂಡು ಬಂದು ಎನ್ನು ಉಂಡತ ಆ ಕಾರ್ಲ ನಮ್ಮ ಪಲ್ನಕನೆಗೆ ಉಂಡು ಅಂದಾತ ಪನ್ ಉದರ್ದಾದೆ ಕಾರ್ದ ನೆತ್ತ ಕ್ವಿಡ್ ಬಿರ್ವಾಸಿಯ ಕಾರು ನಿಕ್ ತೋಜುನ ಗೊತ್ತು ಜಗಳ ಕಾರ್ಡ್ ಬಿರ್ವಾಸ್ ತುಲ ತೋಜ್ಪವ ವೇಟ್ ತೋಜುನ ಬಿರ್ವಾಸ್ ತೂಲ ಏತ್ ಜೋರ್ದ ಕಾರು ಗೊತ್ತುಂಡ ತೂಲ ಜೋರುಂಡವು ತೂನ ಗೊತ್ತುಲ ನೀನನ್ ತೂಂಡ ಅಪ್ಪುಜಿ ಕಣ್ಣು ತೂಪುದಿಲ್ಲ ನೀನನ್ ಮಂಗೆದ ವೀಡಿಯೋ ತೂಯೆ ಎಂಚಿನ ಕರೆಂಟ್ ಹಾಕಿದ್ದೀನಿ ಮಾರ್ರೆ ಬುಲಿಪ್ಪುಂಡು ಬಲ್ಲಿ ಮಂದಿಯ ಪಾಪ ಒಂಜಿ ಡಾಗ್ ಸಾಕ್ಲಿ ಬೊರ್ಚಿಯ ಶೋಭಾ ನೋ ನಾಯಿ ಎಂಕ್ ಒಂದು ಸಿಡ್ಜಿತ್ತಿನ ಮಾತ್ರ ಅರ್ಶಿ ಲೈವ್ ಹಾಂ ಅರ್ಶಿ ಲೈವ್ ಓನ್ ಗೋಯಿಂಗ್ ಓನ್ ಉಂಡಾ ನೀದು ಪೋತಲ್ಲ ಇದೇ ಬತ್ತು ಕುಲ್ಲ ಸೆಕೆಯ ಕಾರು ಕಾರ್ದು ನಾಯಿ ಸಾಂಕ್ಲಿ ಆಪುಜ ಬೊರ್ಚೆಂಕ್ ಕಾ ನಾಯಿ ಕಾರ್ ಡಾಂಡ ಎಂಕುಲು ಪೋಲಿ ಓಡೆಗ್ಲ ನಾಯ್ದ ಮಿತ್ತುಕುಲು ಪಯರ್ ಆಪುಂಡ ಶೋಭ ಏರ್ಲಿ ಇಜ್ಜೆ ಸಾಂಬಾರ್ ಎಂಕ ಆಪುಜ ಮಾತಂಚಿ ಪೋತೇರ ಅಂದು ಇನ್ನು ವನಿತಲೆ ಜೇರೆಗಲಿ ನೀ ನೋಟಿಫಿಕೇಶನ್ ಪೋತಿಜಿ ಶೋಭಾ ಕಡಲ ಪೆಜ್ಜು ಕುಲ್ಲ ಬರ್ಪುನ ಇಜ್ಜಿತ್ತೆ ಇನಿ ಬರ್ಸ ಇತ್ತುಂಡ ಇಜ್ಜಿಯ ಓಲು ಬರ್ಸ ಎನ್ನ ಮೊನ್ನೆ ತೂನ ಗೊತ್ತಾಪುಜ ನೀಕ್ ಬರ್ಸ ಇತ್ತುಂಡ ಅಂದ ಸೆಕೆ ಅಂದ ಅಂದ ಇಂಕ ಆಪುಜಿ ವಿದೇಕುಲುಂಡ ಮಂಗೆ ತಾಂಕ್ ದಯನನ್ ತಾಂಕ್ಲೆ ಮಂಗೇನ್ ಪೊರ್ಲುಂಡು ಮಂಗನು ಮಿತ್ತುಕುಲೊಂದು ಪೋಲಿಯತೆ ದಯಾನಂದ ನಿಕ್ಕು ನನ್ನ ಗಾಡಿ ಬರ್ಚಿ ಮಂಗನ ಮಿತ್ತುಕುಲ್ಲು ಎಂಗಿಲಿಗುಂದು ಯಾವ್ ಎಂಕಲ್ಲ ಬಂಗಾರ ಎಂಕಿಲಿಗೆ ಯಾವ್ ಒಂದು ಎಂಕಲ್ಲ ಬಂಗಾರ ಎಂಗಿಲಿಗೆ ಯಾವ್ ಶೋಭಾ ಸೆಕೆ ತುಲಯ್ಯ ಅಬ್ಬಾ ಅಂದ ಏರ್ಲಿ ಇಜ್ಜೆ ಶೋಭಾ ಎಂಕ್ ಬೂರ ಕಾಪುನಾತ್ ತಾಳ್ಮೆ ಪೇಸನ್ಸ್ ಬರೆಯಂಡ ಇಜ್ಜಿ ಒಂಜೇ ಲೈಕ್ ಈ ಮಾತ್ರ ದಯಾನಂದ್ ಕೊರ್ತಿನ ಇಜ್ಜಿ ಭಾರತಿಕ ನೀ ಲೈಕ್ ಕೊರಿಯಲ್ಲ ಎಲ್ಲ ದಯಾನಂದ್ ಲೈಕ್ ಕೊರ್ತುಜೆ ತೂಲೆ ಶೋಭಾ ನಾನು ಪನ್ನತ್ತ ಒಂಜೇ ಲೈಕ್ ನಿನ್ನ ಮಾತ್ರ ಮೂಜಿ ಲೈಕ್ ಹೊಡಿತನು ದಯಾನಂದ್ ಇತ್ತೆ ಬರ್ತಿನ ಮೇ ಈ ಜನ ಕೊರ್ನು ಮಾತ್ರ ಭಾರತಿಕ ಪಂದು ಮೂಜಿ ಲೈಕ್ ಡನ್ ಅವೇ ಬನ್ನತನು ಆಯ್ ಬತ್ತು ಮನಿ ಬಂದು ಕುಲ್ಲುಂದ ದಯಾನಂದ್ ಆಬಾ ಸೆಕೆನೆ ಆಪುಜಿ ഞാൻ കൊറിയ ഇത്തത്ത കൊർണിയ കടത്താത്ത ನೋಟಿಫಿಕೇಶನ್ ಪೋಪುಂಡು ಬಕದಾನೆ ಎಲ್ಲಿ ಇಜ್ಜೇರು
ಪೂರ ಬೇತ ಕೊಡ್ಡುಲ್ಲೇರ ಅಂದತ ನಮಗ ರಡ್ಡು ಮುಜ್ಜನ ಕೇರಳ ಬರ್ಪುಜಿರ್ ಸಭ ಅನ್ನ ನಂಜುವಾರ ಬರ್ಪುಜಿ ಲೈವ್ ಬರ್ಚಿ ಪತ್ತಲಾಯ್ಕಂದು ಅಂಬಟ್ಟೆ ಕೊರ್ನಿ ಏನು ಅನೌನ್ಸ್ ಮಲ್ತೊಂದುಲ್ಲೆ ಮೀನ್ ಕಾಯ್ತು ದಾತು ಬಕ್ಕಲ ಮನಸಾಂಡ ಶೋಭಾ ಮೀನ್ ಕಾಯ್ತು ದಾತು ಬಕ್ಕಲ ಮನಸಾಂಡ ನಿನ್ನ ಇಂಕ ಸೆಕೆತುಲೆಯ ಆ ಒಂದು ಸೆಕೆಟ್ ಏನು ಮನಸ್ಸು ಮಲ್ತೊಂದುಲ್ಲೆ ಓಕೆ ಓಕೆ ಶೋಭಾ ಶೋಭಾ ಏರ್ಲ ಇಜ್ಜೆರ ಪೋಪೆಯ ಹೆಂಗೆ ಬೋರ್ ಪತ್ತನು ಲೈವ್ ಯಾನ್ ಬಾರ್ಡು ಕುಲೋಂದು ಬಿಯರ್ ಪರೊಂದುಲ್ಲೆ ಅಂದ ಎಡ್ಡೆಂಡು ಪರ್ಲ ನೀ ಕವ್ವೆ ಸೆಟ್ ಆಪು ನಾನು ಬಿಯರ್ ಇಜ್ಜಿ ಶೋಭನು 4G ಬತ್ತೀನಿ ಕೂಡ ಕಬಾಬ್ ಬಿರಿಯಾನಿ ತಿರೊಂದುಲ್ಲ ತಿಲ್ನ ನಿಕ್ ಕುಲ್ಲರ ಆಪುಜಿ ನಾನು ಐಕ್ ನನ್ನ ಸೀದಾ ನಿಕ್ ತಂಡಸೆ ಗತಿ ರಾಮಣ್ಣ ಹಾಯ್ ಅಣ್ಣ ಇಜ್ಜೀರಾ ಅವ್ವಿ ಬೈದಿನಿ ಇಜ್ಜತ ಆಯ್ ಬರ್ಪಿ ಏಪಲ್ಲ ನೋಟಿಫಿಕೇಶನ್ಗೆ ಬಾಯಿಗೆ ನೋಟಿಫಿಕೇಶನ್ ತೂದು ಬರ್ಪೆ ಇನ್ನು ಬರ್ತೀನಿ ಇಜ್ಜಿ ಹೆಂಗೆ ಜನ ಇಜ್ಜಿನ ಮಸ್ತ್ ಬೋರ್ ಶೋಭಾ ಬಲೆ ಮಾತೆಲ್ಲ ಇಜಿಂದ ಬರೆ ತೆಕ್ಕ ಬುಲಿಪೇರು ಬುಲಿ ಪೂಜಿಯ ನಯನಂದು ವನಿತಕ್ಕ ಕೂ ಅಲ್ಲ ಏನು ಮರ ಕರಿಂಡು ಓಂಡು ವನಿತಲಿ ಜಲಿ ಎಲ್ಲಿ ನೋಟಿಫಿಕೇಶನ್ ಪೋತಿಜಿ ಶೋಭಾ ಅರ್ಚಿತಲೆ ವಾವೊಂದುಂಡು ಅಂಚನ ಬರ್ಪುಜೇರಿಡೆ ಅವು ತೂದುಲ ಮನಿ ಬಂದೆ ಕುಲ್ವೇರು ಶೋಭಾ ಸಯ್ಯಡ್